ರಾಯಚೂರು ಕರ್ಪಿಲಡಿತ್ತಿನ ಕೈದಿ ಶೀಶಾಬಾಯಿ ಯಾನೆ ಭಾಗ್ಯಮ್ಮ ಪೊಣ್ಣು ಬಾಲಿನ ಪಿದ್ದಿನ ಬೊಕ ಜೈಲಾಂಡದಾನೆ ಅವು ಇಲ್ಲಲ್ದಂಚೆನಿಂದ ಪನ್ಪುನಂಚ ಜೈಲಾಧಿಕಾರಿಲು ಸಾತ್ರ ಪ್ರಕಾರ ಪುದರದೀಪುನ ಕಾರ್ಯಕ್ರಮ ನಡಪಾಯಿನ ಸಂತೋಷದ ಸಂಗತಿ ನಡೆತದಂಡ. ಒವ್ವೆ ಅಪರಾಧ ಮಲ್ತುದುಪ್ಪಡು ಎಲ್ಲಿಯಾತ್ತಂಡ ಮಲ್ಲ ಕರ್ಪಿಲ ಜೈಲಿಗೆ ಪೋಯಿನೇಡ್ದು ಬೊಕ್ಕ ಮಾತ್ರೆಗ್ಲ ಸಸಾರ ಎಡ್ಡೆದಿಟ್ಟಿಡು ಏರ್ಲಾ ತುಪ್ಪುಜೇರ ಜೈಲ್ದ ಅಧಿಕಾರಿಲು ಬೇಲೆದಕ್ಕಲು ಸತ ಎಡ್ಡೆದಿಟ್ಟಿಡು ತುಪ್ಪುಜೇರ ಅಂಡ ರಾಯಚೂರುದ ಕರ್ಪಿಲಡು ಒಂಜಿ ಸಂತೋಷದ ಸಂಗತಿ ನಡೆತದಂಡ. ಸಿರಿಕೃಷ್ಣ ಪೊಟುದಿನಿ ಕಂಸನ ಕರ್ಪಿಲಡು ಪೆದುದಿನಿ ದೇವಕಿ ಮುಲ್ಪದ ಕರ್ಪಿಲಡು ಕೈದಿ ಶೀಶಾಬಾಯಿ ಯಾನೆ ಭಾಗ್ಯಮ್ಮ ಒಂಜಿ ಪೊಣ್ಣು ಬಾಲಿಗೂ ಜನ್ಮ ಕೊಡ್ತಿರ. ಔದಲ ಮಲ್ಲ ವಿಷಯತ್ ಜೈಲಡಿತ್ತಂಡ ಬಂಜಿನಕ್ಲಾಂಡ ಪೆದ್ದಂದೆ ದಾನೆಂದಿನ್ಯಾರ ಒಂದು ಅಂಚತ್ ವಿಷಯನೇ ಬೇತೆ ಉಂಡು. ಜೈಲಡ್ ಬಾಲಿಗ್ ಪುದರ್ದಿಯರ ಅಧಿಕಾರಿಲು ಕರ್ತವ್ಯಡು ಪುನಕುಲು ಸೇರ್ದು ಕಾರ್ಯಕ್ರಮ ದಿವುನ್ನವೇ ಸಂತೋಷದ ಸಂಗತಿ. ಜೈಲಿಡ್ಕ ಪೂತಮಾಲೆ ಕಟ್ಟದು ರಂಗೋಲಿ ಸಿಂಗಾರ ಮಲ್ತದ ಬಿನ್ನೆರೆಗ್ ವಿಶೇಷ ಲೆಪ್ಪು ಕೊರ್ದು ಸಾತ್ರ ಪ್ರಕಾರ ಪೊಣ್ಣು ಬಾಲೆಗ್ ಕೃಷ್ಣವೇಣಿಯಿಂದ ಪುದರ್ದೀದ್ ಚೀಪೆ ಪಟ್ಟದೇರ. 2017 ಮಾನ್ವಿ ನಗರುಡು ಕಂಡನಿನ ಕಿರ್ನ ಕೇಸದ ವಿಚಾರಣೆಡುಪ್ಪುನ ಭಾಗ್ಯಮ್ಮ ಕರ್ಪಿಲಗ್ ಬನ್ನಗ 5 ತಿಂಗೊಲ್ದ ಬಂಜಿನಾಲ್ ಜಿಲ್ಲಾ ಕಾನೂನು ಸೇವೆಲೆನ ಪ್ರಾಧಿಕಾರ ಪೊಂಜು ಬೊಕ್ಕ ಜೋಕ್ಲಿನ ಅಭಿವೃದ್ಧಿ ಇಲಾಖೆ ಪೊಲೀಸ್ ಬೊಕ್ಕ ಕರ್ಪಿಲ್ ಇಂಚ ಇಲಾಖೆ ಒಟ್ಟಾದ ಈ ಕಾರ್ಯಕ್ರಮ ದೀದಿತ್ತಂಡ.